IPS ಅಧಿಕಾರಿ ಲೋಕಾಯುಕ್ತರು ಪುದರ್ಪಡಿನ ವರ್ಡಸೆ ಡಾಕ್ಟರ್ ಮಧುಕರ್ ಶೆಟ್ಟಿ H1N1 ಸಿಕ್ಕಿಡ ಹೈದರಾಬಾದ್ ಆಸ್ಪತ್ರೆಡು ಶುಕ್ರವಾರ ತೀರ್ದೆರ ಅರೆಗ 47 ವರ್ಷ ಪ್ರಾಯಾದಿತ್ತಂಡ ಪ್ರಾಮಾಣಿಕ IPS ಅಧಿಕಾರಿಯಿಂದ ಜನಮೆಚ್ಚುಗೆ ಪಡೆದಿತ್ತಿನ ಪೊಲೀಸ್ DIG ಡಾಕ್ಟರ್ ಮಧುಕರ್ ಶೆಟ್ಟಿ H1N1 ಸಿಕ್ಕಿಡದವರ ಶುಕ್ರವಾರ ರಾತ್ರಿ ಹೈದರಾಬಾದ್ ಆಸ್ಪತ್ರೆಡು ತೀರಿಯರ ಅರೆಗ 47 ವರ್ಷ ಪ್ರಾಯಾದಿತ್ತಂಡ ಅರೆಗ ಹೃದಯ ಶ್ವಾಸಕೋಶದ ಆಪರೇಷನ್ ಆದಿತ್ತಂಡ ಹೃದಯ ಬಾಕಿಲಡು ಹೆಚ್ಚ ಸಮಸ್ಯೆ ಆದ ಬೇತೆ ಅಂಗುಲಿಗೆ ಪೂರ ನೆತ್ತೆರ ಸರಿಯಾದ ಪರಿಪಂದೆಯಾರ್ ತೀರ್ದೆರ ಮಧುಕರ್ ಶೆಟ್ಟಿ ಡಿಲ್ಲಿದ ಜವಾಹರ್ಲಾಲ್ ನೆಹರು ವಿಶ್ವವಿದ್ಯಾನಿಲಯಡು ಸಮಾಜಶಾಸ್ತ್ರಡು MA ಕಲ್ತದ 1999 IPS ಅಧಿಕಾರಿಯಾದ ಸೇವೆ ಸ್ವರೂಪದಿತ್ತೆರ ನಕ್ಸಲ್ ನಿಗ್ರಹ ಪಡೆ SP ಚಿಕ್ಕಮಗಳೂರು ಜಿಲ್ಲೆ SP ಆಯ್ದು ಬೊಕ್ಕ ಲೋಕಾಯುಕ್ತ SP ಆದಿತ್ತೆರ ಲೋಕಾಯುಕ್ತಡು ಪುನಗ ಕೋಲಾರ ಬೊಕ್ಕ ಚಾಮರಾಜನಗರ SPಲು ಲಂಚ ತೆತ್ತೊನ್ನಗ ಪತ್ತ ಅಕ್ಲೆನು ಜೈಲಿಗೆ ಕಡಪುಡಿದಿತ್ತೆರ ಯತ್ವಾಸಿ ಭೇದ ನೀತಿ ಮಲ್ಪುಯಿರಂದು ಲೋಕಾಯುಕ್ತ ಸಂತೋಷ್ ಹೆಗ್ಡೆ ಮಿತ್ತು ದೂರ್ದು 2019 ರಾಜಟ್ ಪೋದಿತ್ತೆರ 5 ವರ್ಷ ಅಮೆರಿಕಡು ಕಲ್ತದು ಬತ್ತದು ಮೈಸೂರು ರಾಜ್ಯದ ಪೊಲೀಸ್ ಅಕಾಡೆಮಿ ಸೇರಿದು 5 ಬೊಕ್ಕ DIG ಆದಿತ್ತೆರ ಚಿಕ್ಕಮಗಳೂರು SP ಆದುಪ್ನಗ ದಲಿತರನ ಭೂಮಿನ ಉಲೈಪಾಡ್ನ ಕ್ಲೆಡ್ದು ಬುಡ್ಪಾದು ದಲಿತರಿಗೆ ಕೂಡ ಕೊರ್ಪಾದಿತ್ತೆರ ಆ ಹಳ್ಳಿಗೆ ಗುಪ್ತ ಶೆಟ್ಟಿ ಹಳ್ಳಿಂದೆ ಪುದರಾದಿತ್ತಂಡ ಕುಂದಾಪುರಡು ಪುಟದಿನ 6 ಮುಂಗಾರು ಪತ್ರಿಕೆದ ಸಂಪಾದಕರು ವಡ್ಡರ್ಸೆ ರಘುರಾಮ ಶೆಟ್ಟರ್ನ ರಡ್ಡನೆ ಮಗೆ ಆದಿತ್ತೆರ ಡಾಕ್ಟರ್ ಮಧುಕರ್ ಶೆಟ್ಟಿ ಸೋದರರಾಯ್ನ ಸುಧಾಕರ್ ಮುರಳೀಧರ್ ಬುಡಿದಿ ಬೊಕ ಉರ್ತಿ ಮಗಲಿನ ಗತ್ತದೆರ ಆರು ಆಸ್ಪತ್ರೆ ಡುಪ್ಪನಗ ಗುರುವಾರ ವಡ್ಡರ್ಸೆ ಮಹಾಲಿಂಗೇಶ್ವರ ದೇವಸ್ಥಾನಡು ಊರ್ದಕಲು ಅರೆನ ಎಡ್ಡೆಪ್ಪುಗಾದ ವಿಶೇಷ ಪ್ರಾರ್ಥನೆ ನಡಪಾದಿತ್ತೆರ.